ಭಾನುಮತಿ ಶೆಟ್ಟಿಸ್ ಕಿಚನ್ಗ್ ನಿಕಲೆಗ್ ಮಾತೆರೆಗ್ಲ ಸ್ವಾಗತ ಸುಸ್ವಾಗತ. ಅಟಿಲ್ ಮಲ್ಪುಲೆ ತುಳು ಕಲ್ಪುಲೆ ಕೋಡೆ ಬುತ್ತಿದ ವಿಷಯ ಪಂತೆ ಇನಿ ಬುತ್ತಿಡ್ ಅಟಿಲ್ ಎಂಚಿನ ಉಂಡುಂದು ತೂಲೆ ಬಲೆ ಅಟಿಲ್ ಮಲ್ಪುಗ ತುಳು ಕಲ್ಪುಲೆ. ಯಾನ್ ಇನಿ ಕಿರೆಂಗದ ಉಪ್ಕರಿ ಮಲ್ಪುಗ ಪಂದ್ ಅವೆ ಕಿರೆಂಗ್ ಉಪ್ಕರಿಗ್ ಎಂಚಿನ ಪೂರ ಬೋಡು ಪಂಡು ತುಲೆ ಮಾತ ಕತ್ತು ದೀತೆ ಯಾನ್ ಅವೇ ಬೊಕ ಪನ್ಪೆನಿಕಲೆಗ್ ಯಾನ್ ಅವೆ ಕಿರೆಂಗದ ಉಪ್ಕರಿ ಮಸಾಲ ಆಯ್ಕ ಆಪುಂಡು. ಐಕ್ ಒಂಜಿ ಕಿರೆಂಗ್ ಬೋಡು. ಯಾನ್ ಒಂಜಿ ಕಿರೆಂಗ್ ಪಂಡ ಒಂದು ಕೆಂಪು ಕಿರೆಂಗ್ ಮುಲ್ಪ ಹೆಚ್ಚದ ಅವೇ ತಿಕ್ಕೊಂಡು ಲಾಯ್ಕಲ ಆಪುಂಡು. ಐಕ್ ತಾರಾಯಿ ಬೋಡು ಬೊಕ್ಕ ಮಂಜೊಲು ಬೋಡು ಉಪ್ಪು ಬೋಡು ಬೊಕ್ಕ ಸಾಸೆಮಿ ಬೋಡು ನೆಸಲೆಗ್ ಬೊಕ್ಕ ಉರ್ದದ ಬೇಳೆ ಬೋಡು ನೆಸಲೆಗ್ ಹಿಂಗ್ ಬೋಡು ಬೊಕ್ಕ ಕಾಯಿ ಮುಂಚಿ ಬೋಡು ಪನ್ಪೆ ಅನ್ನಿಕಲೆಗ್ ಏತ್ ಬೋಡು ಪಂಡದು ಒಂದು ಪೂರ ಬೋಡು ಬೊಕ್ಕ ಎಣ್ಣೆ ಬೋಡು ಒಂತೆ ಅವೇ ತೂಲೆ ಹೀಗೆ ತೊಂಡೆ ಐಟೊಂತ ನೀರು ಪಾಡ್ದು ಒಂಜಿ ಚೂರು ಒಂಜಿ ಕಾಲು ಚಮಚ ಒಂದು ಮಂಜೊಲು ಪಾಡ್ಗ ಐಕ್ ಬೊಕ್ಕ ಒಂಜಿ ಅರ್ಧ ಚಮಚ ಉಪ್ಪು ಚೂರು ಚಲ ಪಾಡೋಲಿ ಕಡಿಮೆ ಪಾವಲಿ ತೂಲೆ ನಿಕುಲು ಏತ್ ಉಪ್ಪು ಪಾಡೋಡು ಪಂಡದು ಅವೇ ಬೊಕ್ಕ ಈ ಒಂದು ಕಿರೆಂಗನ ಇತ್ತೆ ಇಂಚ ತುಂಡು ಮಲ್ದೆ ತೂಲೆ ಒಂದೇನು ತುಂಡು ಮಲ್ದಿನೇನು ಐಕ್ ಒಂದೇಕ್ ಪಾಡ್ಗ ಅಂತೆ ಬೇಯಡವು ಉಪ್ಪು ಮಂಜೊಲ್ದ ಪೊಡಿ ಮಂಜೊಲ್ದ ಪೊಡಿ ಏಪಲ ಜೀವೋಗಿ ಎಡ್ಡೆ ತೂಲೆ ಇತ್ತೆ ಒಂದು ಇಂಚ ಬೇಯೊಂದುಂಡು ಅವೇ ಯಾನ್ ಇತ್ತೆ ದಾದ ಮಲ್ಪೆ ಉಂದೇನು ಬೇಯಿಂಡು ಅವೇನು ಅರಿಪೆ ಒಂಜಿ ಪಾಜನಾಗ ಅಂದ್ ಅರಿಪುಗ ಅವೇನು ತೂಲೆ ಪಂಡ ಉಪ್ಪು ಕರಿ ಆತ ಐಕ್ ಕೊದ್ದೆಲ ಅಂಡ ಐತ ರಸ ತೂಲೆ ಏತ್ಲ ಆಯ್ಕೊಂಡು ಅಂದ್ ಐತ ಕೊದ್ದೆಲ್ ಮಲ್ಪುಜೆರ್ ಅಂಡ ತೂಲೆ ಒಂಜಿ ಬಾ ಅವೇ ಬಾಜನ ಗೆತ್ತೊಂಡೆ ಯಾನ್ ನಿರ್ಮಲ ಮಲ್ತದ್ದು ಒಚ್ಚಿದ್ ಐಕ್ ಒಂಚೂರು ಎಣ್ಣೆ ಪಾಡುವೆ ಯಾನ್ ಎಣ್ಣೆ ಪಾಡ್ದು ಐಕ್ ಒಂಚೂರು ಉರ್ದಬೇಳೆ ಒಂಜಿ ಕಾಲು ಚಮಚ ಉರ್ದಬೇಳೆ ಒಂಜಿ ಕಾಲು ಚಮಚ ಸಾಸೆಮಿ ಬೊಕ್ಕ ಒಂಜಿ ಒಂದು ಮುಂಚಿ ಒಂಜಿ ಅವು ಅವೇ ತುಂಡು ಮಲ್ತ್ ಪಾಡ್ಗ. ಯಾನಡ ಬೇವು ಸೊಪ್ಪು ಇಜ್ಜಿ ನಿಕುಲು ಬೇವು ಸೊಪ್ಪು ಪಾಡ್ಲೆ ಒಂತೆ ಯಾನ್ ಒಂಜಿ ಏತ್ ಒಂಜಿ 100 ಗ್ರಾಮ್ ಒಂದು ತಾರೆದ ಪೂ ಪಾಡಿಯೆ ಯಾನ್ ಅಂದ್ 100 ಗ್ರಾಮ್ ನಮಕ್ ಅಂದಾಜು ಉಂಡತ ಅಟಿಲ್ ಮಲ್ಪುನಕಲೆಗ್ ಅಂದಾಜು ಉಪ್ಪುಂಡು. ಜೋಕುಲೆ ನಿಕುಲು ಒಂಜಿ ಒಂತೆ ತುಲೆ ಏತ್ ಬೋಡು ಏತ್ ಪೂ ಪೂಲುಂಡು ಒಂತೆ ಕಿರೆಂಗದ ಪೂಲು ಪನ್ಪುನತ್ತ ಅಂದ್ ಅಂದ್ ಅವೇ ಆತ್ ಬೋಡು ಅಂಚ ಒಂಚೂರು ಅಡೇಗೆ ಅಡೇಗೆ ಪಂಡ ಇಕ್ ನೆಸಲೆ ಪನ್ಪುಜೆರ್ ಅವೇನು ಪೂ ಪಾಡ್ದು ಒಟ್ಟು ಮಲ್ಪೊಡು ಅಂದ್ ಪೊತ್ತಾರೆ ಬುಡೊಡ್ಚಿ ಪೊತ್ತಾರೆ ಬುಡೊಡ್ಚಿ ಬೊಕ್ಕ ಒಂಜಿ ರಡ್ಡ್ ಕಾಯಿ ಮುಂಚಿ ತುಂಡು ಮಲ್ತ್ ಪಾಡ್ದೆ ಅವೇನು ಪಾಡಿಯೆ ಯಾನ್ ಕೊಚ್ಚಿದ್ ಪಾಡ್ದಿನು ಅಂದ್ ಪಂಡ ಒಂಚೂರು ಉದ್ದಲ ಉದ್ದಾಗ್ ಮಲ್ಪೊಲಿ ಇಜ್ಜಿಡ ಕೊಚ್ಚಿದಲ ಪಾಡೊಲಿ ಎಂಚಲ ಮಲ್ಪೊಲಿ ಅಂದ್ ಆಯ್ತು. ಬೊಕ್ಕ ಯಾನ್ ಉಂದೆನ್ ಯಾನ್ ಒಂಜಿ ಆಂಡ ಮಲ್ಪೊಲಿ ಬೊಕ್ಕ ಒಂಚೂರು ಮುಂಚಿದ ಒಂಜಿ ಅರ್ಧ ಚಮಚ ಮುಂಚಿದ ಪೊಡಿ ಪಾಡ್ದೆ ಯಾನ್ ನಿಕುಲು ಇತ್ತೆ ಉಂದೆತ ಸಾಂಬಾರ್ದ ಪೊಡಿ ಇತ್ತುಂಡ ಅವ್ಲ ಪಾಡೊಲಿ ಅಂಚ ದಾಲ ಇಜ್ಜಿ ಎಡ್ಡೆ ಆಪುಂಡು ಅವು ಉಪ್ಕರಿಗ್ ಅಂದ್ ಬೊಕ್ಕ ಇತ್ತೆ ಅವು ಅರ್ಥ ದೀತಿನ ಕಿರೆಂಗನ್ ಯಾನ್ ಐಟ್ ಪಾಡುವೆ ತುಲಿ ಪಾಡ್ದು ಅವೇನು ಕಲಡಾಗ ಪಂಡ ಕಲಡಾವನ್ ಪಂಡ ಅಂಚತ್ತು ಉಂದು ಕಲಡ್ಡು ಅಂಚತ್ತು ಪಂಡ ಕಲಡಾವನ್ ಪಂಡ ಅಂಚಿ ಇಂಚಿ ಮಲ್ಪುನು ತುಲಿ ಇಂಚ ಯಾನ್ ಆಯಿನಾತ್ ಇಂಗ್ಲೀಷ್ ಶಬ್ದ ಕಡಿಮೆ ಮಲ್ಪೆ. ಇತ್ತೆ ತೂಲೆ ಕಿರೆಂಗದ ಉಪ್ಕರಿ ಆಂಡ್ ಬುತ್ತಿದ ಒಂಜಿ ಉಂದು. ಇತ್ತೆ ತಿಮರೆದ ಚಟ್ನಿ ಮಲ್ಪುಗ. ತಿಮರೆದ ಚಟ್ನಿ ಬಾರಿ ಲಾಯ್ಕ್ ಆಪುಂಡು, ಮಾತೆರೆಗ್ಲ ಖುಷಿ. ತಿಮರೆದ ಚಟ್ನಿ ತಿಮರೆಗ್ ಪನ್ಪೆರ್ ಬ್ರಾಹ್ಮಿ ಪಂದ್ ಪಂಡ ಅವು ಇತ್ತೆ ನಮ್ಮ ಎಣ್ಣೆ ಪೂರ ಮಲ್ಪುವತ, ಉಂದು ಕರ್ಗದ ಎಣ್ಣೆ ತಿಮರೆ ಪೂರ ಪಾಡ್ದ್ ಪಂಡ ಅವು ಎಡ್ಡೆ ಆಪುಂಡು. ಐಕೆ ಬ್ರಾಹ್ಮಿ ಪನ್ಪಿನೈಕ್ ಬ್ರಾಹ್ಮಿ ತೈಲ ಪನ್ಪೆರತ, ಅವು ಐತನೆ ತಾರೆದ ಎಣ್ಣೆ ಪೂರ ಪಾಡ್ದ್ ಎಡ್ಡೆ ಆಪುಂಡು. ಕುಜಲ್ ಉದ್ದ ಬರ್ಪುಂಡು. ದುಂಬು ಎಂಕ್ ಅಮ್ಮ ಅವೆನೆ ಮಲ್ತೊಂದಿತ್ತೆರ್. ತೂಲೆ ಯಾನ್ ಇತ್ತೆ ತಿಮರೆ ಪೊರ್ಲು ಮಲ್ತುದು ಅವೆನ್ ಉಂದು ಬಾರಿ ಮುಲ್ಪ ನೀರು ಎಡ್ಡೆ ಉಂಡು ಪಂಡ ಅವೆನ್ ನೀರುಡು ಪೊರ್ಲು ಮಲ್ತುದು ದೆಕ್ಕೊಡು ಅಂದ್ ಇಡೆ ಇಡೆ ದೆಕ್ಕೊಡು. ಇತ್ತೆ ಯಾನ್ ತೂಲೆ ಉಂದು ತಾರೆದ ಪೂ ಉಂಡತ, ಉಂದು ಉಂದೆಟ್ ಈ ತೊಟ್ಟೆಡ್ ಬರ್ಪುಂಡು, ಅವು ಫ್ರೀಜ್ ಫ್ರೀಜ್ ಆದೇ ಬರ್ಪುಂಡು. ಅವೇನು ಉಂದು ಮಲ್ತುದು ಒಂತೆ ಗೀದೆ ಇತ್ತೆ ತಾರೆ ಐಕ್ ಬೊಕ್ಕ ಉಂದೆಕ್ಲ ಕಿರಿಂಗ್ಲ ಅವೇನೆ ಪಾಡ್ನೆ ಉಪ್ಪು ಬೋಡು, ನೆಕ್ ತಾರೆ ಬೋಡು, ತಾರೆದ ಪೂ ಬೊಕ್ಕ ಕಾಯಿ ಮುಂಚಿಲ ಬೋಡು. ಕಾಯಿ ಮುಂಚಿ ಪನ್ಪೆ ನಿಕಲೆಗ್ ಏತ್ ಪಾಡ್ನು ಪಂಡುದು. ಬೊಕ್ಕ ಅವೇ ಅವು ಪೂರ ಇತ್ತೆ ದೆಕ್ಕೆ ಪೊರ್ಲು ಮಲ್ತುದು ಒಂಜಿ ಯಾನ್ ಅರ್ಧ ವಾಶಿ ಗೆತ್ತುದು, ಅರ್ಧ ವಾಶಿ ಏತ್ ಬೋಡು ಆತ್ ಗೆತ್ತೊಂದು ತಿಮರೆ ಒಂಜಿ ಗ್ರೈಂಡರ್ದ ಅವು ಪಂಡ ಮಿಕ್ಸಿದ ಜಾರ್ ಅವು ಐಟ್ ಪಾಡುವೆ ಯಾನ್ ಅಂದ್. ಅವೆನ್ ತೂಲೆ ಯಾನ್ ಎನ್ನ ಕತ್ತೆರಿ ಉಂಡತ, ಆ ಪೊರ್ಲುದ ಕತ್ತೆರಿ, ಪರ್ತದ ಕತ್ತೆರಿ, ಜರ್ಮನ್ದ ಕತ್ತೆರಿ ಐಟ್ ಇತ್ತೆ ಕತ್ತೆರೊಂದುಲ್ಲೆ ಅಂದ್. ಏಪಲ ಯಾನ್ ಹೆಚ್ಚಾದ್ ಕತ್ತೆರಿ ಒಂದು ಉಪಯೋಗ ಮಲ್ಪುನು. ತೂಲೆ ತಿಮರೆ ಬೊಕ್ಕ ತಾರಾಯಿದ ಪೂ, ಉಪ್ಪು, ಒಂತುಂಡು ಬೆಲ್ಲಲ ಉಂಡು ಅಲ್ಪ ಅವೇ. ಇತ್ತೆ ಯಾನ್ ಒಂಜಿ ಮೂಜಿ ಉದ್ದದ ಮುಂಚಿ ಗೆತ್ತೊಂದು ಒಂಜಿ ಚೂರು ಪಂಡ ಒಂಜಿ ಒಂಜಿ ಕಾಲು ಚಮಚ ಕೊತ್ತಂಬರಿ ಒಂಜಿ ಉಂದೆಟ್ ಬಾಣಲೆಡ್ ಪೊತ್ತೆ ಅಂದ್. ಪೊತ್ತೆ ಹೆಚ್ಚದಾಲ ಒಂದು ಐಕ್ ಒಂಚೂರು ಎಣ್ಣೆ ಪಾಡ್ಡು ಆತೆ. ಇತ್ತೆ ಉಂದೆನ್ ಪೂರ ತಾರೆದ ಪೂಲ ಐಕೆ ಪಾಡುವೆ ಯಾನ್. ತಾರೆದ ಪೂ ಪಂಡ ನಮಕೊಂಜಿ ಯಾನ್ ಕಾಲು ಕಾ ಅವೇ ಕಾಲು ಒಂದು ತಾರೆದ ಪೂ ಕಾಲು ಕಪ್, ಬೊಕ್ಕ ಒಂಜಿ 4 ಕಾಯಿ ಮುಂಚಿ ಗೆತ್ತೊಂದೆ ಯಾನ್. ಒಂಜಿ ಕಾಯಿ ಮುಂಚಿ ಗೆತ್ತೊಂದು ಅವು ಇತ್ತೆ ಪೊತ್ತು ದಿನ ಮುಂಚಿಲ ಕೊತ್ತಂಬರಿಲ ಪಾಡೊಂದುಲ್ಲೆ ಅಂದ್. ಐಕ್ ಅವು ಬೆಚ್ಚ ಬೆಚ್ಚ ಪಾಡೊಡ್ಚಿ, ಅವು ಪಟ್ಟ ಪಂಡುದು ಪುಡ ಉಂಡು. ಒಂದು ನಮ್ಮ ಮಿಕ್ಸಿದ ಒಂದು ಐಕ್ ಹತ್ರ ಒಂಚೂರು ಬೆಲ್ಲಲ ಮತ್ತು ಬೆಲ್ಲ ಹೆಚ್ಚ ಬೊಡ್ಚಿ, ಒಂಜಿ ಚೂರು ಎನ್ನ ಅವು ಗಟ್ಟಿ ಬೆಲ್ಲ ಒಂಚೂರು ಅವು ಅವೇನು ಒಂಚೂರು ಕಿರೆ ಪೊಡ ಆಪುಂಡು. ಬೊಕ್ಕ ಒಂಚೂರು ಪುಳಿ, ಹಾಂ ಪುಳಿ, ಪುಣ್ಕೆದ ಪುಳಿ ಅಂದ್. ಪುಣ್ಕೆ ಪುಣ್ಕೆದ ಮರಟ್ ಪುಣ್ಕೆದ ಪುಳಿ, ಆ ಪುಳಿ ಮಲ್ಪರೆ ಮಸ್ತ್ ಉಂದು ಉಂಡು ಅಂದ್. ಪುಳಿನ್ ಒಂಚೂರು ನೀರು ಪಾಡ್ಯಾನ್ ಉಂದೇನು ಇತ್ತೆ ಪೂರ ತುಲೇತ್ ಪೊರ್ಲು ತೋಜುಂಡು ಅಂದ್. ಉಂದೇನು ಗ್ರೈಂಡ್ ಮಲ್ಪುಗ ನಮ, ಗ್ರೈಂಡ್ ಪಂಡ ಕಡೆಕ ಅವೇ ಈ ಮಿಕ್ಸಿಗ್ ಪಾಡ್ದು ಅವೆನ್ ಕಡೆಕ ಊರುಡು ಒಂದು ಕಡೆಪಿನ ಕಲ್ಲು ಉಂಡತ, ಅವು ಮಾತೆಲ್ಲ ಕಡೆಪಿನ ಆಂಡ್. ತೂಲೆ ಆಂಡ್ ನಮ್ಮ ತಿಮರೆದ ಚಟ್ನಿ ಏತ್ ಲಾಯ್ಕ್. ಐತ ಐತ ಉಂದು ಒಂಜಿ ಕಲರ್ ಅಂಚಿನ ಸೀರೆ ಬಾರಿ ಖುಷಿ ಎಂಕ್ ಅಂಚ. ಇತ್ತೆ ತಿಮರೆದ ಚಟ್ನಿಲ ಉಪ್ಪು ಕರಿ ಆಂಡ್, ತಿಮರೆದ ಚಟ್ನಿ ಆಂಡ್, ನುಪ್ಪು ಬೋಡತ. ಯಾನ್ ಎಣ್ಣೆ ಒಂಜಿ ಕೊಜಪುದ ನುಪ್ಪು ಮಲ್ಪುಗ ಪಂದ್, ಕನ್ನಡೊಡು ಪನ್ಪೆರತ ಮೊಸರನ್ನ ಪಂಡುದು. ಉಂದು ಎನ್ನ ರೀತಿ, ಯಾನ್ ಮಲ್ಪುನ ರೀತಿನ್ ತೋಜಾವೊಂದುಲ್ಲೆ. ಬೇತೆ ಬೇತೆ ನಮೂನೆಡ್ ಮಲ್ಪುವೆರ್. ಇತ್ತೆ ಯಾನ್ ಒಂಜಿ ಬಾಣಲೆ ದೆತೊಂದೆ, ಐಕ್ ಒಂತೆ ಎಣ್ಣೆ ಪಾಡಿಯೆ, ಐಕ್ ಒಂಜಿ ಮುಂಚಿ ಮುಂಚಿ ಅವು ಉದ್ದದ ಮುಂಚಿ ಉಂಡತ ಒಂದು ಮಲ್ತ್ ಬೊಕ್ಕ ಒಂಚೂರು ಸಾಸಿಮೆ ಪಾಡಿಯೆ ಅಂದ್. ಒಂಜಿ ಕಾಲು ಚಮಚ ಯಾವು ಸಾಸಿಮೆ, ಹೆಚ್ಚ ಸಾಸಿಮೆ ಪಾಡೊಡು ಪಂದಿಜ್ಜಿ. ಬೊಕ್ಕ ಇತ್ತೆ ಯಾನ್ ನುಪ್ಪು ಬೇಯ್ಪಾದಿತ್ತದ ಅವು ಚಪ್ಪೆ ಮಲ್ತುದು ಒಂಜಿ 2 ಕಪ್ ಒಂತೆ ಬೆಚ್ಚನೆ ಉಂಡು ಅಂದ್ ಅಂದ್ ಕಡ್ ಮಲ್ತೀನಿ ಯಾನ್ ಅವು ಅಂಚಾದ್. ಬೊಕ್ಕ ಐಕ್ ಒಂಜಿ ಅರ್ಧ ಕಪ್ ಒಂದು ಕೊಜಪು ಪಾಡುವೆ. ಪಂಡ ಇತ್ತೆ ನೆಸಲೆ ಪಾಡುಂಡತ ನಮ ಎಣ್ಣೆ ಸಾಸೆಮಿ ಬೊಕ್ಕ ಮುಂಚಿ ಬೊಕ್ಕ ಒಂಚೂರು ಬೇಸೊಪ್ಪುಲ ಪಾಡ್ಲೆ ಎನ್ನಡ ಬೇಸೊಪ್ಪು ಇಜ್ಜಿತ್ತು ಮುಲ್ಪ ಅಂದ್ ಬೇಸೊಪ್ಪು ಪಾಡ್ಲೆ ಇತ್ತೆ ಅವು ನುಪ್ಪುನು ಬೊಳಂತೆ ನುಪ್ಪು ಅವು ಬೊಳಂತೆ ನುಪ್ಪು ಅಂದ್ ಅವೇನಿತ್ತೆ ಮುರೆತ್ತುದು ಪಾಡೊಡ ಐಕ್ ಅವೇ ಇತ್ತೆ ತೂಲೆ ಇಂಚಾಂಡ್. ಇತ್ತೆ ನಮ್ಮ ಬುತ್ತಿಡ್ ಕೊಜಪುದ ನುಪ್ಪು ಬೊಕ್ಕ ಉಂದೆತ ಕಿರಿಂಗ್ದ ಉಪ್ಕರಿ ಬೊಕ್ಕ ತಿಮರೆದ ಚಟ್ನಿ ಪೂರ ತಯಾರ್. ಇತ್ತೆ ಯಾನ್ ಬುತ್ತಿ ತಯಾರ್ ಮಲ್ತೆ ಪೂರ ಬುತ್ತಿಡ್ ಮಾತ ಮಲ್ದಿನ ಅಟಿಲ್ ಪಾಡ್ಗ ನಮ ತೂಲೆ. ಇತ್ತೆ ಅವು ಮಲ್ಲ ಬುತ್ತಿದ ತಿರ್ತುದ ಉಂದುಂಡತ ಐಟ್ ಯಾನ್ ಕೊಜಪುದ ನುಪ್ಪು ಪಾಡುವೆ. ಇಂಚ ನುಪ್ಪುಲ ಆಪುಂಡು ಐಕೊಂಜಿ ಒಂಜಿ ಸಾರು ಇತ್ತುಂಡ ಎಡ್ಡೆ ಆಪುಂಡು ಎಲ್ಯ ಆಂಡ ಕಾಣೆ ಕಾಂಡೆ ಏರ್ ಅವು ಪೂರ ಮಲ್ತುದು ಕುಲ್ಲುನು ಅಂಚ ಇತ್ತಿನ ಉಂದು ಎಡ್ಡೆ ಆಪುಂಡು ಬೊಕ್ಕ ಜೋಕುಲೆಗ್ ಜೀವೊಗುಲ ಎಡ್ಡೆ. ಬೊಕ್ಕ ಒಂಜಿ ಉಂದೆಟ್ ಕಿರೆಂಗ್ದ ಉಪ್ಕರಿ ಪಾಡ್ಗ ಉಂದು ಯಾನ್ ಮಸ್ತ್ ಈತ್ ಮಾತ ಬೊಡ್ಚಿ ಒರಿ ಒರಿಯಗ್ ಇಡ್ಲಿ ಜೋಕುಲೆಗ್ ಇತ್ತೆ ಮಲ್ಲ ಬುತ್ತಿಡ್ ಉಂಡತ ಉಂದು ಐಟ್ ಪಾಡಿನಿ ಯಾನ್ ಇತ್ತೆ ಪಾಡ್ದ್ ತೋಜಾಯಿನಿ ಆತೆ. ಇತ್ತೆ ನಿಕ್ಲೆಗ್ ಜೋಕುಲೆಗ್ ಉಂಡತ್ತ ಇಂಚ ಶಾಲೆ ಪೋನಗ ದಾಲ ಬುತ್ತಿ ಕೊನರೆ ದಾಲ ನಾಚಿಕೆ ಇಜ್ಜಿ. ಒಂಜಿ ಪಂಡ ಎಲ್ಯ ಡಬ್ಬೆಡ್ಲ ಒಂಜಿ ಒಂಚೂರು ಚೂರು ಇಲ್ಲದ ವಸ್ತು ಕೊನೊಂದು ಅಭ್ಯಾಸ ಆಂಡ ಉಂಡತ ಅಗಲಿಗೆ ತಿನ ಬೊಕ್ಕ ರುಚಿ ಬರ್ಪುಂಡು ನಮ್ಮ ಅಮ್ಮನ ಅಟಿಲು ಪಂಡುದು. ಇತ್ತೆ ಉಂದೆನ್ ಪೂರ ತಿಮರೆದ ಉಂದು ಯಾನ್ ಇತ್ತೆ ನೆಕ್ಕ್ ಪಾಡಿಯೆ. ಪಂಡ ಉಂದೆನ್ ಬೊಕ್ಕ ಎಂಕ್ ಫ್ರಿಜ್ ಇಡ್ಲ ದೀವರೆ ಆಪುಂಡು ಇತ್ತೆ ನಿಕುಲು ತೋಜಾದ್ ಮಲ್ತುದು ಅಂದ್ ಒಂಚೂರು ಉಪ್ಪಡ್ ಪಾಡಿಯೆ. ಅವೇ ಕೆಲವು ಸರ್ತಿ ಹಪ್ಪಳ ಅವು ನೈಕ್ ಆಪುಂಡು. ಒಂಜಿ ಆ್ಯಪಲ್ ಉಂಡತೆ ಆ್ಯಪಲ್ ಗೆತ್ತೊಂದು ಅವೆನ್ ಒಂಜಿ ತುಂಡು ತುಂಡು ಮಲ್ತುದು ಪಂಡ ಒಂಜಿ ಬೇತೆ ಒಂದೆಟ್ ಪಾಡೊಂದು ಪೋಲೆ ಪಂಡ ತಿನ್ಲೆ ಜೋಕ್ಲೆ ಜೀವೊಗು ಎಡ್ಡೆ ಅಂದ್. ಈ ಬೊಡ್ಚಾಂದಿನ ಪೂರ ಈ ಉಂದೆಡ್ದ್ ಮಾತ ಗೆತ್ತೊಂದು ಅಂಗಡಿಲೆಡ್ ಮಾತ ತಿನ್ಪುನೆಡ್ದ್ ಉಂದು ತೂಲೆ ಏತ್ ಏತ್ ಒಂಜಿ ಬೇಗ ಬೇಗ ಆಪುಂಡು ಪಂಡ ಒಂಜಿ ಎಡ್ಡೆ ರುಚಿತ ಅಟಿಲ್ ಉಂದು ಪಂಡ ಉಂದೆನ್ ತಿನ್ನ ಬೊಕ ಅಭ್ಯಾಸ ಆಪುಂಡು ಎಂಕುಲ್ಲ ತಿಂತತ ಅಂದ್ ಎಂಕುಲ್ಲ ಮನುಷ್ಯರತ. ಬುತ್ತಿ ತಯಾರಾಂಡ್. ಬುತ್ತಿಡ್ ಕೊಜಪುದ ನುಪ್ಪು ಕಿರೆಂಗ್ ಉಪ್ಕರಿ ಬೊಕ್ಕ ತಿಮರೆದ ಚಟ್ನಿ ಉಂಡು. ಮಲ್ ನಿಕುಲ್ಲ ಅವೆನ್ ಮಲ್ತ್ ತೂಲೆ. ಹೆಚ್ಚ ಬಂಗ ಓಲ ಇಜ್ಜಿ ನಿಕುಲು ಅವೆನ್ ಮಲ್ತ್ ತೂಲೆ ಪನ್ಲೆ ಎಂಕ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಬರೆಲೆ. ನಿಕಲ್ನ ಭಾನುಮತಿ ಶೆಟ್ಟಿ, ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ನನೊರ ತಿಕ್ಕಗ ಸೊಲ್ಮೆಲು. ಬುತ್ತಿದ ಕತೆ ಮುಗಿಂಡು.